ಸೆಕೆನ ದಿನ ದಿನ ಸೆಕೆ ಹೆಚ್ಚಾಂದೇ ಪೋನುಂಡು. ಮುಲ್ಲೆ ಪೂರ ದಾಲ ಇಂಚ ಪೋತಿದ್ದವರೆ ಇದೊಂಬು ಕರಿಂಚಿದ ಹೋಗ್ಬೇರು aunty. Hi guys, welcome back to my YouTube channel. ಬೊಕ ಮಾತ ಎಂಚೊಲ್ಲರು ಹುಷಾರುಲ್ಲಾರ ಬೊ ತುಲೆ ಒಂಜಿ ತೆಮ್ಮ ಸುರಾತ್ರಿ ಒಂಜಿ ಕೋಡಿರ್ದು ಬುಕ್ಕ ತುಲೆ ಸ್ಕಾರ್ಮ ಒಂಜಿ ಇಸಿಕಿಕ್ಕಿತ್ತು ಮಾತ್ರೆಗಳ ಶೀತ ತೆಮ್ಮ ಜ್ವರ ಪೂರ ಅಕ್ಕಗಳ ಅಂಚೆನೆ ಜ್ವರ ಶೀತ ಪೂರ ಎನ್ನೆಡ್ದು ಶೀತ ಪಂತಲ್ಲ ಅಂಡ ಎಂಕ್ ಜ್ವರ ಬೈದಿಜಿ. ಎಂಕ್ ಶೀತ ಮಾತ್ರ ಶೀತ ಬೊಕ ಚೆಮ್ಮಲ್ ಜ್ವರ ಬರ್ತದೆ. ಪಾಪ ಕೋಡೆ ಫುಲ್ ಲೈಟ್ ചെയ്ತಾಳೆ. ಎಂಕುಲಂಚಿ ಕೋಡೆ ಜಾಸ್ತಿ ಅದು ಎನ್ನ ಜೊತೆ ಒಂದು ಎಂಕ್ ಶೀತ ತರಬೇನೆ ಆತೀನಿ. ಅಂಚೆ ಇತ್ತೆ ಮಾತೆಗ್ಲಂಚೆನೆ ಈ ಸೆಕೆಕ್ ದಾದೊಂಜಿ ಅವಸ್ಥೆನ ಅವಳ ಸೆಕೆ ದಿನ ದಿನಕ್ಕೆ ಜಾಸ್ತಿ ಆವೊಂದುಂಡು. ಎರಡನ್ನು ಒಂಜಿ ಎಂಚಿರ ದಾದಪ್ಪ ಇಂಚಿನ ಎಂಚಾರ ಅಂದ್ ಅಂಚನೆ ಬೊಕ ತುಲಿಕ್ ಅಂಚಿ ಪೂರ ಬೊಕ ಬರ್ಸಗೆ ಕೇರಳ ಪೂರ ಬರ್ಸ ಉಂಡುಗೆ ಪಣೊಂತಿರಿ ಏರೋ ಪಂಡಿರು ಗೊತ್ತಿಜ್ಜಿ. ಅಂಚಿ ಪೂರ ಬರ್ಸ ಉಂಡು ತುಲೆ ಮೂಲು ಬರ್ಸನೆ ಇಜ್ಜಿ. ಮೂಲು ನಾಲ್ ದಿನ ಬರ್ಸ ಬತ್ತನ ಅಂಡ ಚೂರು ಚೂರಲ್ಲ ತಂಪ. ಒಂಜಿ ದಿನ ಬತ್ತರ ಬೊಕ ಬೆಚ್ಚ ಜಾಸ್ತಿ ಆಪುಂಡು ಭೂಮಿದ ತಾಪ. ಅಂಚೆನೆ ಒಂಜಿ ನಾಲ್ ದಿನ ಬರಡು ನೆನ್ನುವೆ ಆತು ಸೆಕೆ ಆಪುಂಡು ಬಾ. ಅಂಚೆ ಕುಲ್ಯರ ಆಪುಜಿ ಬಪ್ಪ ಇಬ್ಬೋ ಅಪ್ಪಾ. ಇತ್ತೆ ಮಿನ ಫ್ಯಾನ್ ಪೂರ ಇಜ್ಜಾರ ಸೈದ್ಯ ಪೋಪೆರ್ ಅಂಚಾತಿರ್ ಇತ್ತೆ ಬಂದಿದ್ದಾರೆ. ಯಪ್ಪಾ ಉಲಾವಿ ಕೆಟಪ್ತೆ ಯಾನ್ ಜೇಸಲ ಮೋನೆ ದೆಕ್ಕಿಯದಿಜಿ. ಬೊಕ ಓಡಲಿತ ಓ ಫಂಕ್ಷನ್ ಪೋಂಡ ಬತ್ತಿನಂಚಿ ಸಿಕ್ಕೆಟ್ ಆಪುಜಿ. ಉಡುಪೆರ್ಲ ಮನಸ್ಸೇ ಬರ್ಪುಜಿ ಈ ಸೆಕೆಕ್ ದಾಪುಡು. ಅಚ್ಚೆ ಎಲ್ಲ ಬಿಸು ಅಚ್ಚೆ ಅದು ಭಾರಿ ಖುಷಿ ಆಪುಂಡು. ಎಲ್ಲ ಎಲಂಜಿ ರಡ್ಡ್ ದಿನ ಎಲ್ಲ ವೆಜ್ ಎಲ್ಲ ನಾನ್ ವೆಜ್ ಎಲ್ಲ ಉಲ್ಲ ಎಲಂಜಿ ಇಜ್ಜ ನಮ್ಮ ಎಲಂಜಿ ನಮಕ್ ಕಾಲೇಜ್ ಪೂರ ಉಂಡು. ಅಂಚ ಅದು ಎಲ್ಲ ಕಣಿ ಪೂರ ದೀರುಂಡು. ಒಂಚ ಭಾರಿ ಖುಷಿ. ಎಲ್ಲ ಬೇಗ ಲಕ್ಕಿರುಪ್ಪಿಲ್ಲ ಆಯ್ತಾ ನಾಳೆ ಜಪ್ಪಿರಪ್ಪ ಅಂತ ಬೇಗ ಲಕ್ಕಿರುಪ್ಪದೆ ಪಂಡ ಅದು ದೇವರ ಇಪ್ಪತ್ತಿನ ಲಕ್ಕೊಡುದು. ಅಂಚ ಚಾ ಇಲ್ಲಿ ತೂಲೆ ಕಾಲೇಜ್ ಪೂರ ಪೋದು ಬತ್ತೆ. ಚೂರು ಜತ್ತಿ ಜತ್ತುದ ಅವಳು ಸೋಫಾಡ್ ಜತ್ತಿ ಬೋ ಬೇಕಾರೆ ಒಂದು ದಾದಪ್ಪ ಫ್ಯಾನ್ ಪಾಡ್ದಿತ್ತು ಆನ್ಲೈನ್ ಫುಲ್ ಚಂಡ ಇಟ್ಟು ಬೇಕಾದ್ರೆ ಮೀತ್ಲಕ ಆದಿತ್ತಿಡು ಅಚ್ಚ ಆದಿತ್ತಿದ್ಯೋ ದೇವಾ ಎಚ್ಚರ ಒರೆ ಪೋಯ್ ಬಲೆ ಅಲ್ಪ ಪೂಂಜಿ ತೂಂದಿಲ್ಲ ಏನ ಮುಲ್ಪ ಉಂದುವೇ ಪೋತುಂಡು ಸುಯಿ ಪೂರ ಎಂಚಂದು ಗೊತ್ತಿಜ್ಜಿ ಗೊತ್ತದೆ. ಏನ ಮುಲ್ಲೆ ಪೂರ ದಾಲ ಜ ಎಂಚ ಪೋತಿದ್ದು ದಾಲ್ದು ತುಲೆ ಏನ ಕಿಕ್ಕಿಲ್ಲಲ್ಪ ಪೂರ ಸುಯಿ ಹೆಜ್ಜೆ ತುಲೆ ತೂಂದುಲ್ಲೆ ಇಜ್ಜೆ ಫುಲ್ ಮುಲ್ಪದ ಫುಲ್ ಸುಯಿ ಪೋತುಂಡು ಲೇಜಾತೆ ಮುಲ್ಲೆ ಪೂರ ಅಂತೂ ಇಜ್ಜೆ ಇಜ್ಜೆ ದಾದನ ಆತುಂಡು ದಾದನ ಗೊತ್ತಿಜ್ಜೆ ಬಲೆ. ಇತ್ತೊಂಜಿ ನೀರುಡೆ ಬಂಜಿ ಪರ್ದು ಆತು ನೀರು ಬಂದುಂಡು. ಯಾನು ಜೇತೆ ಕಡ್ದು ಶುರು ಮಂದೆ ಕೊಡ್ತು ಫ್ರಿಜ್ಜಿಡ್ ಬಾಟ್ಲಿ ದೀಪ ಪರ್ಪು ಏ ಸಲ ಅಜ್ಜಿ ಅದಿ ಬೋ ಇತ್ತು ಕೋಲ್ಡ್ ಬರೋಡು ಬೋ ಏತ್ ತಾಳ ಮಲ್ಜಿ ಕೋಲ್ಡ್ ಬರೋಡು ಇತ್ತೆ ಬೊಕ್ಕ ಮವನ ತಾಳ ಬೊಡ್ಚಿ ನೀರು ಆತು ಬಾಜಾಲ ದುಪ್ಪುಂಡು. ಅಂಚೆನೆ ಕೆಲವು ತಿಕ್ಕಡು ಪೂರ ನೀರು ಜಿಕ್ಕೆ ನೀರ್ಲ ಇತ್ತು ಜಾಗ್ರತೆ ಮನ್ಪಡ ಅಪ್ಪಣ ವೇಸ್ಟ್ ಮನ್ಪೆರೆ ಬಲ್ಲಿ ನೀರಿನ ಚಂದ ಮುಲ್ಪ ಒಂಜಿ ಗೋಂಕು ಅಂತಿದ್ದೆ ಯಾಕಂದಿದ್ರೆ ಇಲ್ಲ ಕುಪ್ಪರ್ದ ರೋಡು ಉಪ್ಪು ಪಾರ್ತಿ ನೋಡು ಶೋಕಪ್ ಒಂಜಿ ಉಂಡು. ಅಂಚ ಅದು ಏರ್ನದ ಗೊತ್ತಿ ಬೊಕ ದೆತ್ತರ ಚಕ ಆಪುಡೆ ಚೂರು ಪರ್ತು ಕಾಪು ಬೊಕ ತಿಂತೀನಿ ಆನೆ ಚಟಿ ದಾದುಡ್ಡು ಉಂಪ ಚೂರು ಹುಷಾರಾತದೆ ಸಲ ತಿನ್ನೊಂದಿನಿ ತಲೆ ಪುಚ್ಚೆ ಚೂರು ಹುಷಾರಾತಂಡೆ. ದಾದ ಬಂತಿ ಪಂಡ ಅವೇ ಮರ್ದು ಪುರಿತ ಮರ್ದು ಕೊಡ್ತಿತ್ತೆ. ಅರ್ಧ ಬೊಕ್ಕ ಆಯ್ತು ನೈಟ್ ದಾದ ಬಂತ ಪಂಡ ಆಯ್ತಾ ಬಾಯಿಗೆ ತಲೆ ಮನಸ್ಸು ಪೂರ ಸಮ ಬಾಯಿಗೆ ಕೊಡ್ಲಿ ತಿಂದಿ ಜನ ಪಂಡ ತಿಂದಿ ಜನ ವೀಕ್ನೆಸ್ ಆಪುಂಡು ತಿಂಡ ಸರಿ ಆಪುನದು. ಅಂಚ ಬೊಕ ನೂನು ಕಟ್ ಮಂತೆ ಬ್ಲ್ಯಾಕ್ ಕಲರ್ದ ಅವು ಐದು ಬೊಕ ಹುಷಾರು ಚೆಂದ ಉಂಟು. ಐದು ಬೊಕ ಐದು ಅಬ್ದ ಒಣಸು ಕೊಜಿ ಒಣಸು ಕೊಡ್ತಾರೆ ಅಡ್ಡೆಗಳು ಕಟ್ಟೆ ಇದು ಚೂರು ಲಕ್ಕುಂತುಲೆ ಲಕ್ಕುಂಡು. ಅಂಚೆನೆ ದಾದ ಇತ್ತು ಸರಿ ಅಂಡ ಇತ್ತೆ ಮರ್ದ ಕೊರ್ಪಿಜಿತ್ತೆ ಅವರೊಂದು ತಿನ್ನಿ ತಿನ್ಪುಂಡು ಯಾನೆ ನಿನ್ನಿಲ್ಲ ಮೀನ ಗಂಜಿ ಬಾಯಿ ಬರೋಡು ತಿನ್ನಿ ಸರಿ ಆತಂತುಲಿ ಮೀನು ಪೂರ ತಿಂತಿಟ್ಟು ಅದು ಓಕೆ. ನಾನು ಚೂರು ನಮ್ಗೆ ಸರಿ ಆಪುಂಡು ಒಂಚೂರು ತೋರನಾಗ ಸರಿ ಆಪುಂಡು ಸಪೂರ ಆತಂತುಲಿ. ಈ ಜನ ಮರ್ದకు ದೂರ ಕೊಣಪಿಂಡು ಬಂಡ ನೆಡ್ದು ಅಲ್ಪ ಕೊಂಡು ಅಲ್ಪ ಚೂರು ಟ್ಯಾಬ್ಲೆಟ್ ಬರುತ್ತೆ ಸರ್ ಅಂಚ ಚೆರಿನ ಬುಕ್ಕ ಇರ್ದು ಬುಕ್ಕ ಚೇಂಜ್ ಬಂದಿನ ಅಲ್ಪ ಎಂಕಲ್ ಬಂದಿತ್ತು ಅಷ್ಟು ಅಲ್ಪ ಬಪ್ಪುಚಿತ್ತೆ ಇತ್ತೆ ದೂರ ಪೋಪು ಬಂಡ ಕೆನರಾ ಜೈಲ್ ರೋಡ್ ಉಂಡತೆ ಅಲ್ಪ ಗೌರ್ಮೆಂಟ್ ಹಾಸ್ಪಿಟಲ್ ಉಂಡು ಎಡ್ಡೆ ಹಾಸ್ಪಿಟಲ್. ಆಂಡ ಪುಚ್ಚೆಲಿ ಪೂರ ಕಾಸು ಕೊರೊಡು ಬಟ್ ಆತಲ ಆಪುಜಿ. ಒಂಚೂರು ಮೆಡಿಸಿನ್ಗೆ ಬೊಕ ಇಂಜೆಕ್ಷನ್ ಕೊರ್ಂಡ ಅಯ್ಯೋ ಅಂಚ ಪೂರ ಆಪುಂಡು. ಈ ಕಡಮುರನೇ ಆಪ್ರೇಷನ್ ಇತ್ತು ಅಂಚ ಆದ್ ಅಲ್ಪ ಪೋಪು ಮಲ್ಪ ಎಡ್ಡೆ ಡಾಕ್ಟ್ರ್ ಎಡ್ಡೆ ಟ್ರೀಟ್ಮೆಂಟ್ ಮನ್ಪೇರು ಪುಚ್ಚೆಲಿ ಪೂರ ಅಲ್ಪ ಮಸ್ತ್ ಜನ ಬರ್ಪೇರು. ಆಂಡ ಅವ ದಾದ ಪಂಡ 4 ಗಂಟೆ ಮುಟ್ಟ ಮಾತ್ರ ಅವೇ ಬಂಗ ಅಲ್ಪ ಮಾತ್ರ ಎಡ್ಡೆ ಉಂಡು. ಈಗ ಪುಚ್ಚೆಲಿ ಪುರುಷ ಜನ ಅಡಿಗೆ ಪೋಂಡ ಎಡ್ಡೆ ಡಾಕ್ಟ್ರ್ ಪೂರ ಉಳ್ಳೇರು. ಸ್ವಲ್ಪ ಗೊತ್ತದ ಜೈಲ್ ರೋಡ್ ಕಡೆ ಕೆನರಾ ಐತ ಬರಿಟೆ ಅವು ಪೆತ್ತದ ಮಾತ್ರ ಐಕ್ ಪೂರ ಫ್ರೀ ನಾಯಿಗೆ ಪುಚ್ಚೆ ಪೂರ ಅಂತ ಉಂಡು ಅಂಚನೆ ಗಾಡೆ ಪೋದ್ ಪೋಂತ ಮಸಾಲ ನಮ್ಮೂರಿನ ಒಂಚೂರು ಮಾತ್ರ ಅಡೆ ಪೋಯಿ ಅಲ್ಪ ಅದು ಪಂಡ ರಾತ್ರಿ ಆಡ್ ಬಂಡದ ಸ್ವಲ್ಪ ಓದು ಆಂಡ್ ತಿಡೆ ಪೋಯ ಪೋಯಿ ಬೊಕ್ಕ ಪುಚ್ಚ ಸರಿ ಆತು ರೀತಿ ಸರಿ ಅಚ್ಚಲಿ ನೆನ್ನೆಲ್ಲ ಸ್ವಲ್ಪ ಉಂಟ ಇನಿ ಚ ಸರಿ ಉಂಡು ತೂವಡ ನಮ್ಮ ಪಂಡು ಚೂರು ವೀಕ್ನೆಸ್ ಉಂಡತೆ ಐಕೋಸ್ಕರ. ಇಂದು ಲೆತ್ತೊಂದು ಪೋಡು ತೋಚ್ ಪೋಡು ದಾದ ತೋ ದಾದ ಗೊತ್ತಿಜ್ಜಿ ಮೇನ ಸೋಮವಾರ ಮಿನ್ ಲೆತ್ತೊಂದು ಪೋಡು ಪೋವೇರೆ ನೂಡಲ್ಸ್ ಮಂದಿರ್ ಇಲ್ಲ ಬಾರಿ ಗಮ್ಮತ್ರ ಮಂದಿರ್ ಅಜಿಪು ಮೀನು ಟೇಸ್ಟ್ ತೂಕ ನೂಡಲ್ಸ್ ದಾ ಒಂಜಿ ಸ್ಪೂನ್ ಸ್ಪೂನ್ ಆಡ್ರೆ ಆಪುಂಡು. ಅಡ್ಡೆ ಆತುಂಡು ಅಡ್ಡೆ ಪಲ್ಲೆ ಕಣೆ ನೀರು ಪರ್ತೆ ಅಂಚನೆ ಬಂಜಿ ಫುಲ್ ಆತುಂಡು ಎಂಕಿತ್ತಲ್ಲ ನೀರು ಬೋಡು ಅದಕ್ಕೋಸ್ಕರ ಬೊಕ್ಕ ತಿನ್ಪೆ ಚೂರು ಚಾ ಪರ್ನಾಗ ಚಾ ಪರ್ದ ಆತಿತ್ತು ಐಕ್ಕೋಸ್ಕರ ನೀರು ಪರೋಡ ನೀರು ಫಿಜಾದ ಬಾಕ್ ಬಾಕ್ಲಿಗೆ ತಿತ್ತರ ಅಂಚೆನೆ ಓ ಪುಂಟು ಪರಪ್ಪ ಇದರ ಪೂರ ಬಾಟ್ಲಿ ಎಂದೆ ಮೂಲ ಬಾಟ್ಲಿ ಪೂರ ಫ್ರಿಜ್ಜರ್ ಪೂರ ಬಾಟ್ಲಿ ಜಿಂಜಿದುಂಡು. ಕಲ್ಯಾಣ ಅಮ್ಮ ದೇವರೇ ಬುಕ್ಕ ಬುಕ್ಕ ಹೆಂಗ ಅಂತ ದಾದ ಪಾಡ ನೀರು ಪರ್ಪುಂಚ ಕಮ್ಮಿ ದುಂಪುರ ಈಗ ನೀರು ಪರ್ಪುಂಡ ತಿಂದಿಜ್ಜಿ ನೀರು ಕಮ್ಮಿ ಇರೋದು ಅಪ್ಪ ಕಮ್ಮಿ ಪಂತೀರಿ ನೀರು ಪಾರು ನೀರು ಜಾಸ್ತಿ ಪರೋಡು ಅಂದು ಇತ್ತೆ ತೊಲೆಗೆ ಇತ್ತೆ ಸೆಕೆ ಏತು ನೀರು ಪರ್ನಲ್ಲ ಯಾರು ಒಂದಿಜ್ಜೆ ಅಮ್ಮನ್ ಬಿಡ್ತೀರಿ ಇಕ್ಕ ನೀರು ಜಪ್ಪುಂಡು ಇತ್ತೆ ನೀರು ಬೋಡಿದಿಲ್ಲ ನಮಕ್ ಅಕ್ಕ ನೀರು ಏತು ಪರ್ಪ ಆತ ಹೆಡ್ಡೆ ಅಡ್ರೆ ಈ ಸೆಕೆಗಂತ ನೀರು ಪರ್ನಗಣೆ ಯಾವ ಆತಿ ಬಾ ಬಾಟ್ಲ ಸಮ ಆತಿಜಿ ಮತ್ತೆ ಅವು ಕಸ್ ಕಸ್ ಬರ್ಬೋದು ಅವು ಪೂರ ಪಾಡ್ದು ಕೊರೊಡು ತಂಪು ತಂಪು ಪೋಡು ಪೂರ ಪರ್ಂಡ್ ಇತ್ತೆ ಭಾರಿ ಎಡ್ಡೆ ಇತ್ತೆ ಬೊಕೊಂಜಿ ಐಕ್ ಬಚ್ಚಂಗಾಯಿ ಜ್ಯೂಸ್ ಪೂರ ಭಾರಿ ಡಿಮ್ಯಾಂಡ್ ಈ ಸೆಕೆಕ್ ಪೂರ ಎಡ್ಡೆ ಪುಂಡು ಪರ್ರೆ ಉಫ್ ಇತ್ತೆ ದಾಲ ಬುಡ್ಚಿ ಎಡೇನು ಕಡಿಮೆ ಬರ್ತೀರಿ ಬಂದಪ್ಪ ತುಲ್ಲೆ ಕತ್ತಲ ಪೆರ್ಗುಡು ಕಿನ್ನಿ ತಾತನ ಬೇಲೆ ಒಂದೊಂದು ಜೊತೆಲಿ ಈ ಬಾರಿ ಶೋಕುಂಡು ತೀರ ಅಯ್ಯ ತುಲೆ ಆ ಪೆರ್ಗುಡ್ದು ಗಿನ್ನಿ ದಾದ ಪಡ್ಪುಂಡು ಯಾಪಲ ಬರ್ಪುಂಡು ಕಾಂಟೆ ಕಾಂಡಲ ಬರ್ಪು ಬೈಯಲ ಬರ್ಪುಂಡು ಇನಿ ಬೈತೀಚಿ ಆಂಡ ಇನಿ ಕಾಂಡೆ ಕಾಂಡೆ ಬೈತಿಂಡು ದಾಪಡ ದೊಡ್ಡ ಅಲ್ಪ ತಾರದ ಬುದ್ದಿಲ್ಡು ರುಪ್ಪು ಬೊಕ್ಕ ಉಂದು ದಾದ ಬಚ್ಚಂಗಾಯಿ ತೋಲಿ ಪೂರ ಪಾಡುವೆರ್ ಅವು ಬತ್ತಿಂಡ್ರೆ ಬರ್ಪುಂಡು ಐಕ್ ಇತ್ತೆಗ್ ಪೋಡಿಗೆ ನಿಜ್ಜಿ ನಮ್ಮ ಪೋಡಿ ಸಂತಾನ ಇಜ್ಜಿ ನಮ್ಮ ಪೋಂಡಲ ಅವು ದಾಲ ಅನ್ಪುಜಿ ಅಂಚಾತಿನಿ ತಾತ ಗುರ್ತಾತನೆ ಐಕ್ ಅವು ಯಾಪಲ ಮಡಲ್ ದಟ್ಟುಪ್ಪುನಿ ಅವು ಒಂಜೆ ಉಪ್ಪುಂಡು ತೋಜೊಡಿ ಅಪಲ ಒಂಜೆ ಬರ್ಪುಂಡು ತೋಡು ಎಡ್ಡೆ ಉಂಟು ದೊಡ್ಡ ಫ್ರೆಂಡ್ ಆತದ ಅಂಕಲ್ ಪನ್ಪುಂಡು ಒಂಚ ಮನಕ ಫ್ರೆಂಡ್ ಆಪುಂಡು ಅಂಚ ದಿನೋಲ್ ತಿಂಡ್ರೆ ತಯಾರಿತ್ತು ಶೋಕುಂಡು ಇನ್ನು ಖುಷಿ ಆಪುಂಡು ತಿಯರೆ ದಿನೋಲ್ ಐಕ್ ಪಾಡುಂಡು ಅಂಚ ಎಡ್ಡೆ ಆಪುಂಡು ಐಕಿತ್ತೆ ಎಲ್ಲ ಕಾಂಡೆ ಮೇನೆ ಬಲ್ಪುನ ಚುಕ್ಕ ಅಂಚನೆ ಬಚ್ಚಿ ನಿಂಕಣ್ಣನ ನೀರು ಪೂರ ಚಿಂಜದ ಅರ್ಧೇರುಂಡು ಚೂರು. ಅಂಚನೆ ಈ ಲಾಗ್ ನೆಂಡು ಮತ್ತು ನಿಕ್ಲಿಗೆ ವಿಡಿಯೋ ಇಷ್ಟ please subscribe, like, share. Bye.